ಅಯ್ಯೋ ದೀಪಾವಳಿ ಬತ್ತನ ಮುಗಿಂದು ಏತ್ ಬೇಲೆ ಉಂಡು ನಾನಲ್ಲ ಇಲ್ಲಲ್ದ ಇಲ್ಲು ಕ್ಲೀನ್ ಮಲ್ಪೊಡು, ತಿಂಡಿ ಮಲ್ಪೊಡು, ಅಡಿಗೆ ಮಲ್ಪೊಡು. ಅಯ್ಯೋ ದೇವರೇ ಏತ್ ಬೇಲೆ ಉಂಡು. ಈ ಜೋಕುಲ್ ದೂರ ಪೋಯಾ ಅಣ್ಣ ದಾದ ಮಲ್ತೊಂದುಲ್ಲ ಯಾನ್ ಪಟಾಕಿ ಕನರೆ ಲೀಸ್ಟ್ ಮಲ್ತೊಂದುಲ್ಲೆ ಅಂದ ಅಂಚಂಡ ಎಂಕಲ ಪಟಾಕಿ ಕನವ ನಿಕ್ ಬೇತನ ಪಟಾಕಿ ಏರ್ ಕನಪೇರು ಯಾನ್ ಪಟಾಕಿ ಕೊನಪ್ಪೆತ್ತ ಐಡ್ದೆ ಒಂತೆ ಪುಡಪುಲ ಯಾನ್ ಈ ಸರ್ತಿ ಜಾಸ್ತಿ ಕನಪೆ ಮಸ್ತ್ ಕನಪೆ 3-4 ಡಜನ್ ಕನಪೆ ನಮ್ಮ ಮಾತ ಭರ್ಜರಿ ಪಟಾಕಿ ಪುಡಪುಗ ಈ ಸರ್ತಿ. ಹಾ ಅಂಚಂಡ ಈ ಸರ್ತಿ ಜಾಸ್ತಿ ಪಟಾಕಿ ಪುಡಪುಗ. ಹಾ ದೀಪಾವಳಿ ಪಣ್ಣ ಮಸ್ತ್ ಪಟಾಕಿ ಪುಡಪುನ ನೇತ ದಾನೆ ಅಣ್ಣ ತಂಗಿ ದಾದನ ಪಾತೆರುಂದುಲ್ಲಾರು ಅಂದಮ್ಮ ಅನ್ನೆ ಪಟಾಕಿ ಕನರೆ ಲೀಸ್ಟ್ ಮಂತೊಂದುಲ್ಲೆ ಐಕೆ ಅಂತೂ ಒಂದು ಕುಲೋ ಒಂದೆ. ಹಾ ಅಮ್ಮ ಈ ಸರ್ತಿ ಅಂತೂ ಎಂಕು ಮಸ್ತ್ ಪಟಾಕಿ ದೆತ್ತುಕೊರೊಡೀರು. ಹಾ ಆವು ಅಂಡ ದೀಪಾವಳಿ ಪರ್ವ ಪಂಡ ದಾದ ನಿಕ್ಲ ಪ್ರಕಾರ ದೀಪಾವಳಿ ಪಂಡ ದಾದ ಮಸ್ತ್ ಪಟಾಕಿ ಪುಡಪುನಿ ಸ್ವೀಟ್ ತಿನ್ಪುನಿ ಬೊಕ್ಕ ಜೆಪ್ಪುನಿ. ಯಾನಂತೂ ಈ ಸಲಿ ಜಾಸ್ತಿ ಪಟಾಕಿ ಪುಡಪ್ಪು ಡಮ್ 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 ಉಂದು. ಅಂಚಂಡ ನಿಕ್ಲ ಪ್ರಕಾರ ದೀಪಾವಳಿ ಪಂಡ ಸ್ವೀಟ್ ತಿನ್ಪುನಿ ಪಟಾಕಿ ಪುಡಪುನಿ ಜೆಪ್ಪುನಿ ಇಂದುವೇನಾ? ಹಾ ಬೊಕ್ಕದಾದ ಮಲ್ಪೊಡು ಎಂಕುಲು ಅತ್ತ ಜೋಕುಲೆ ದೀಪಾವಳಿ ಪರ್ವ ಪಂಡ ಆ ಪುದರ್ಡೆ ಇಪ್ಪುನ ಲೆಕ್ಕ ಇಲ್ಲಲ್ದ ಅಂಗಳಡ್ ಪೂರ ದೀಪ ಪೊತ್ತಾದು ಬೆಳಗಾವನನೆ ದೀಪಾವಳಿ. ಅಂಚಂಡ ಯಾನು ದೀಪ ಪೊತ್ತಾವೆ? ಹಾ ಪೊನ್ನುಲ್ ಪೂರ ದೀಪ ಪೊತ್ತಾವಡು ಎಂಕುಲು ಪಟಾಕಿ ಪುಡಪ್ಪ. ಪೊನ್ನುಲ ಆನುಲು ಪಂಡದು ದಾಲೆಜ್ಜಿ ದೀಪನು ಏರ್ಲ ಪೊತ್ತಾವಲಿ. ಈ ಪರ್ಬಗು ದೀಪನು ಬೆಳಗಾವನನೆ ಪರ್ಬ. ಎಂಕಿ ಸರ್ತಿ ಆನೆ ಪಟಾಕಿ ಫ್ಲವರ್ ಪಟಾಕಿ ಅಂಚನೆ ಮಲಮಲ್ಲ ಸೌಂಡ್ ಆಪುನ ಪಟಾಕಿ ಪೂರ ಬೋಡು ದೆತ್ತುಕೊರ್ಪರ ತಮ್ಮ. ಇಜ್ಜಿ ಜೋಕುಲೆ ಶಬ್ದ ಮಲ್ಪುನ ಈ ಪಟಾಕಿನ ಪೂರ ದೂರ ಮಲ್ತದು ಈ ಸಲ ಬೊಲ್ಪು ತೋಜುಲೆಕ ಈ ಪರ್ಬನ ನಮ್ಮ ಆಚರಣೆ ಮಲ್ಪುಗ. ಅಂಚಂಡ ಪಟಾಕಿ ಇಜ್ಜ ಎಂಕ ಪಟಾಕಿ ಬೋಡಮ್ಮ ಎಂಕ ಪಟಾಕಿ ಬೋರ್ಡ್ ಪಂಡ ಬೋಡೆ ಎಂಕುಲ ಬೋಡಮ್ಮ. ನಮ್ಮ ದಾಯ ಪಟಾಕಿ ಪುಡಪುನಿ ದಾದ ತಿಕ್ಕುನು ನಮ್ಮ ಕೈಟ್ ಪಟಾಕಿಡು ಜೋರ್ ಜೋರ್ ಶಬ್ದ ಬರ್ಪುಂಡು. ಪಟಾಕಿ ಪುಡತನ ದಾದ ತಿಕ್ಕೊಂಡು ಎಂಕ್ಲೆ ಖುಷಿ ತಿಕ್ಕೊಂಡು ಬಜಿ ಶಬ್ದ ಬರ್ಪುಂಡು ಖುಷಿ ಆಪುಂಡು ಪನ್ಪುನೆಕ್ ಮಾತ್ರ ನಮ್ಮ ಪಟಾಕಿ ಪುಡಪುನಿ. ಆ ಅಮ್ಮ ಎಂಕ್ ಪಟಾಕಿ ಬೋಡಿ ಸರ್ತಿ. ಹಾ ಜೋಕುಲೆ ನಿಕ್ಲೆಗ್ ಪಟಾಕಿ ಕನವರೆ ಪಂದೆ ಬೇತೆನೆ ಕಾಸ್ದೆ ತೀತೆ ಆ ದುಡ್ಡು ನಿಕ್ಲ ಕೈಟ್ ಈ ಸರ್ತಿಯಾನ್ ಪಟಾಕಿದ ಬದಲು ಒಂಜಿ ಖುಷಿನ ಬೇತೆ ಬೇಲೆದ ಮೂಲಕ ಕನವಲಿ. ದೀಪಾವಳಿ ದಾನಿ ಪಟಾಕಿ ಪುಡ ಪಂದು ಖುಷಿ ತಿಕ್ಕುಂಡ ಅವೆಂಚ ಅಂಚಂಡ ಪಟಾಕಿದ ದುಡ್ಡು ದಾಲ ದೆತ್ತುಕೊರ್ಪಾರ? ನಿಕ್ಲೆಗ್ ಪರ್ಬಗ್ ಅಪ್ಪ ಹೊಸ ಡ್ರೆಸ್ ದೆತ್ತುಕೊಡ್ತೇರತ ಬೊಕ್ಕದಾದ ಬೋರ್ಡು ಬೊಕ್ಕದಾದನ ಕೊರ್ಪೆ ಪಂಡರು? ಹಾ ಕೊರ್ಪೆ ಆಂಡವು ನಿಕ್ಲೆಗತ್ತು ಬೊಕ್ಕ ಏರೇಗಮ್ಮ ನಿಕ್ಲು ಗೊಬ್ಬುನಗ ತೂತಾರ ನಮ್ಮ ಈ ರೋಡುದ ಲಾಸ್ಟ್ದ ಇಲ್ಲನು ನಮ್ಮ ರೋಡುದ ಲಾಸ್ಟ್ದೆಲ್ಲ. ಹಾ ಅವು ಅಮ್ಮ ಟೆಂಟದ ಲೆಕ್ಕ ಪಾಡ್ದುಲ್ಲೇರು I ಬೊಕ್ಕ ಬರ್ಸ ಬನ್ನಗೈಟ್ ನೀರ್ ಬೂರುಂಡು ತೋರುಂಡು ಅಕ್ಲೆ ಕುಲರ ಪುಜಿ. ಹಾ ಅವೇ ಅಲ್ತ ಗೊಬ್ಬುನ ಜೋಕ್ಲೆನ್ ತೂತಾರ ನಿಕ್ಲು? ಹಾ ಯಾನ್ ತೂತೆ ಎಂಚ ಇಪ್ವೇರಾಕ್ಲು ನಿಕ್ಲೆಕ್ಕನೆ ಕ್ಲೀನ್ ಆದ್ ಹೊಸ ಡ್ರೆಸ್ ಪಾಡ್ದಿಪ್ವೇರಾಕ್ಲು? ಇಜ್ಜಮ್ಮ ಯಾನ್ ತೂಯ್ಲೆ ಕೊಡ ಆಕ್ಲು ಪರಿದಿನ ಅಂಗಿ ಪೂರ ಪಾಡೊಂದಿಪ್ವೇರು. ಹಾ ಅಂಚಂಡ ಆ ಜೋಕ್ಲೆಗ್ ನಮ ಪಟಾಕಿದ ದುಡ್ಡು ಒಂಜಿ ಪೊಸತ್ ಡ್ರೆಸ್ ದೆತ್ತುಕೊರ್ಕ ದಾದ ಪನ್ಪೆರ ನಿಕ್ಲು? ಹಾ ಅಮ್ಮ ಅಕ್ಲೆಗ್ಲ ಖುಷಿ ಆವು. ಹಾ ಅಮ್ಮ ಪರ್ಬದ ದಿನ ನಮ್ಮ ಮಾತೆರ್ಲ ಪೊಸ ಅಂಗಿ ಪಾಡುವ ಆಂಡ ಅಕುಲ್ಲ ಪಾಡಡು ಅಕ್ಲೆಗ್ಲ ಖುಷಿ ಆಪುಂಡಪಗ. ಹಾ ಹುಷಾರ್ ಜೋಕುಲು ನಮ್ಮ ಅಕ್ಲೆಗ್ ಡ್ರೆಸ್ ತೆತ್ತುಕೊಂಡ ಅಕ್ಲೆಗ್ ಖುಷಿ ಆಪುಂಡು ಅಂಚೆನೆ ನಮಕ್ಲ ಖುಷಿ ಆಪುಂಡು. ತೂಲು ಜೋಕುಲೆ ನಮ್ಮ ಎಪ್ಪಲ ಶ್ರೀಮಂತೆರೆನ್ ತೂದು ಅಕಲು ಮಲಮಲ್ಲ ಪಟಾಕಿ ಪುಡಪ್ವೇರು ಅಕಲು ಕಾಸ್ಟ್ಲಿದ ಪಟಾಕಿ ಪುಡಪ್ವೇರು ಕಾಸ್ಟ್ಲಿದ ಡ್ರೆಸ್ ಪಾಡ್ವೇರು ಪಂದು ನಮ್ಮ ಏಪಲ ಎನ್ನರ ಬಲ್ಲಿ ದಾಯ ಪಂಡ ನಮ್ಮ ಎಡ್ದು ಪಾಪದಕ್ಲು ಇಪ್ವೇರು ಮೂಜಿ ಪೊರ್ತು ಒನಸು ಉನರ ಆವಂದ ನಕ್ಲು ಇಪ್ವೇರು. ಕೆಲವು ಜನ ಪರ್ಬನೆ ಆಚರಣೆ ಮಲ್ಪಂದನ ಜೋಕುಲ್ಲ ಇಪ್ವೇರು. ಆ ಪಟಾಕಿಗ್ ದುಡ್ಡು ವೇಸ್ಟ್ ಮಲ್ಪನ ಬದಲು ಆ ದುಡ್ಡು ಪಾರಾಂಡಲ ಪಾಪದಕ್ಲು ಇತ್ತೇರಂಡ ಅಕ್ಲೆಗ್ ದಾದಾಂಡಲ ದೆತ್ತುಕೊಂಡ ಅಕ್ಲೆ ಖುಷಿ ಆಪುಂಡು. ಪಟಾಕಿ ಪಡತದು ಶಬ್ದ ಮಾಲಿನ್ಯ ಮಲ್ಪನ ಬದಲು ನಮ್ಮ ಒಂಜಿ ಎಡ್ಡೆ ಬೇಲೆ ಮಲ್ಪುಗ. ಹಾ ಈ ಸರ್ತಿ ನಮ್ಮ ಪಟಾಕಿ ಪುಡಪಂದೆ ದೀಪ ಪೊತ್ತಾದ ಆಚರಣೆ ಮಲ್ಪುಗ. ಪಟಾಕಿದ ದುಡ್ಡು ಆ ಎಲ್ಲೆ ಜೋಕ್ಲೆಗ್ ಅಂಗಿ ತೆತ್ತುಕೊರ್ದು ಅಕ್ಲ ಈ ಸರ್ತಿ ಪರ್ಬ ಆಚರಣೆ ಆಚರಣೆ ಮಲ್ಪುಲೆಕ ಮಲ್ಪುವ. ತೂಲೆ ನಮ ಜೋಕ್ಲೆಗ್ ಓ ಪೂರ ಎಡ್ಡೆ ಕೆಲಸ ಮಲ್ತುಂಡ ಖುಷಿ ತಿಕ್ಕುಂಡು ಪಂಡುದು ನಮ ಅಪ್ಪ ಅಮ್ಮ ಆಯಿನಕ್ಲು ಪಂಡುದು ಕೊರೊಡು ಜೋಕ್ಲೆಗ್. ಈ ಸರ್ತಿ ಎಂಕುಲ್ ಪೂರ ಈ ದೀಪಾವಳಿನ ದೀಪ ಪೊತ್ತಾದ್ ಎಂಕುಲು ಆಚರಣೆ ಮಲ್ಪುವ. ಅಂಚೆನೆ ಮಾತೆರೆಗ್ಲ ಬೊಕ್ಕರ ದೀಪಾವಳಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು.